friends, welcome back to my YouTube channel. So ಯಾನು ಕಾಲೇಜ್ ಇರ್ದು ಬರ್ತದ್ದು ಯಾನು ದಾದ ಮಲ್ತಂದಿಲ್ಲ ಇಂಟ್ರೊಡಕ್ಷನ್ ಕೊರೋದಿಲ್ಲ ದಯ ಪಂಡ ಕಾಂಡೆ ಪೋನಾಗ ಚೂರು ಲೇಟ್ ಆಂಡ್ ಅಂಚಾದ ಯಾನು ಮಲ್ಪರ ಇಂಟ್ರೊಡಕ್ಷನ್ ಕೊರ್ದು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪರ ಆಯ್ತು ಐಕ್ಯಾನು ಬತ್ತಿ ಬೊಕ್ಕ ಅಂಡಲ್ಲ ಇಂಟ್ರೊಡಕ್ಷನ್ ಕೊರ್ಕ ಪಂಡ ವೀಡಿಯೋಸ್ ಪೂರ ಮಲ್ತದೀತೆ ಅವೇನು ಪಾಡುವೆ ನೆಕ್ಸ್ಟ್ ತೂಲೆ ಪಂಡ ಎಂಕ್ಲ ಕಾಲೇಜ್ ಎಂಕ್ಲ ಎನ್ನ ಲಾಸ್ಟ್ ಡೇ ಎನ್ನ ಕಾಲೇಜ್ ಕ್ಲಾಸ್ ಪಂಡ ಮಾತಾರ್ನ ಒಟ್ಟಿಗೆಲ್ಲ ಸೇರ್ದು ಫನ್ ಮಲ್ತೊಂದು ಅಂಡ ಚೂರು ಮಟ್ಟದ ಮಾತ್ರ ಫನ್ ಆತೀನಿ ಮಸ್ತ್ ಫನ್ ಆಯ್ಜಿ ಎನ್ನ ದಿನ ಕೆಲವು ಆತಿಜ್ಜಿ ಚೂರು ಬೇಜಾರು ಪೂರ ಇತ್ತಂಡು ಅಂಚ ಈ ವ್ಲಾಗ್ ಮಸ್ತ್ ವೀಡಿಯೋಸ್ ಉಂಡು ಪಂಡ ಪೂರ ವೀಡಿಯೋಸ್ ಪಾಡು ಪನ್ಪಿನ ಹಿಂಗೆ ಆಸೆ ಅದು ರೆಡ್ ಪಾರ್ಟ್ 1 ಪಾರ್ಟ್ 2 ಅದು ಬರು ವೀಡಿಯೋಸ್ ಗೊತ್ತಜ್ಜಿ ಎಂಚ ಮಲ್ಪೆ ಬಂದು ಎಡಿಟಿಂಗ್ ಅಂಚೆ ಸೊ ಅವೇನು ರಡ್ಡು ಒಂಜಿ ವೇಳೆ ರಡ್ಡು ಬ್ಲಾಗ್ ಬತ್ತುಂಡಲ್ಲ ನೆಟ್ಟ ಅವೆನ್ನಿಗೆ ಸಬ್ಸ್ಕ್ರೈಬ್ ಮಲ್ಪಲಿ ಪಂಡ ಲೈಕ್ ಮಲ್ಪಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಆ್ಯಂಡ್ ಮೂಲ್ ತೂಪಿ ಕ್ಯಾಮರಾ ತೂಪಿ ಏನಿಟ್ಟು ಸ್ಟೋರೇಜ್ ಸ್ಪೇಸ್ ಇಜ್ಜೆ ಅವೇನು ಕ್ಲಿಯರ್ ಮಲ್ತು ಬ್ಲಾಗ್ ಪಾಡೊಂದುಲ್ಲ ನಾನು ನೆಕ್ಸ್ಟ್ ಒಂಜಿ ಎಡ್ಡ ಮೊಬೈಲ್ ತಿಕ್ಕೋಡೆಂಕ್ ಪಂಡ ಕೆಲವು ಪಂಡ ನೆನಪಾಯ್ಜಿತ್ತು ನೆನಪಂಡು ನನ್ನ ಕ್ಲಾಸ್ದಾಗಲಿ ಏತು ಚೊರೆ ಪಟ್ಟಿಗೆ ಹಾಕ್ಬೇರು ಏತು ಅಡಬಾಯಿ ದೀಪೇರು ಏತು ಉಪದ್ರ ಮಲ್ಪೇರು ಫನ್ನು ಮಲ್ಪೇರು ಎಂಕೆ ಏತು ಉಪದ್ರ ಅಲ್ಪೇರು ಏನಂದು ಎಂಜ ಪೂರ ನೆರ್ಪೇರು ಎಂಕ್ ಪಂಡ ಓರಿ ಒಂಜೊಂಜಿ ಪುದಾರ್ ದೀತೇರು ಪಂಡ ಇಡೀ ಕ್ಲಾಸಲ್ಲಿ ಯಾನೆ ಜೋರು ಎನ್ನ ಕ್ಲಾಸ್ ವ್ಲಾಗ್ ಕಂಟಿನ್ಯೂ ಮಲ್ತಂದುಲ್ಲೆ ಸೊ ಮಾರ್ನಿಂಗ್ ದ ವೈಬ್ಸ್ ತುಲೆ ಎಂಚ ಉಂಡು ಪಂದು ಯಾನು ಮಾರ್ನಿಂಗ್ ಎನ್ಮರೆತ್ತ ಬಸ್ ಇಟ್ಟು ಪೋಪಿಂಡ ಪಂಡ ಬೇಗ ಪೋಂಡ ಬೇಗ ಎತ್ತುಂಡು ಒಂಜಿ 8 ಗಂಟೆದ ಬಸ್ ಇಟ್ಟು ಪೋಂಡ 9 ಗಂಟೆಗೆ ಎತ್ತುಂಡು ಅಂಚಾದ ಯಾನು ಎನ್ಮರೆಗೆ ಪೋಂಡು 9 ಸರಿ ಆಪುಂಡು ಪೋದು ಮುಟ್ಟುನಾಗ ಯಾನು ಡೈಲಿ ಎನ್ಮರೆತ್ತ ಬಸ್ ಇಟ್ಟೆ ಪೋಂದು ಇತ್ತಾನು ಪೋಂದುಲ್ಲಾನು ಯಾನು ಪೋಪಿನ ಬಸ್ ರಕ್ಷಿಕ ಬಸ್ ಆಲ್ಮೋಸ್ಟ್ ಮಾತಾರೆಗ್ಲ ಗೊತ್ತುಂಡವು ಬಸ್ ವೆಲ್ಕಮ್ ತುಳುಟು ಮಾತಾಡು ಎಂಕುತುಳು ಬಡ್ಪುಜಿ ಅಂಡಲ ಕನ್ನಡಡೆ ಮಾಡ್ತೇವೆ ಎಂಕಲ್ 2 ಜನ ಮೂಲುಲ್ಲ ಕೋರಿ ದಿನಕ್ಲು ಒಳ್ಳೆರ ಗೊತ್ತಿಜ್ಜಿ ಎಂಕ್ಲ ಕ್ಲಾಸ್ ಬರೊಂದುಲ್ಲೇರು ಇಲ್ಲೊಬ್ಳು ಜೈಲಲ್ಲಿದ್ದಾಳೆ ಒಪಿನಿಯನ್ ಇದ್ರೆ ಎಂಗ್ ಬಾರಿ ಖುಷಿ ಆಗುತ್ತೆ ಕಾಲೇಜ್ say your opinion ಎಂಗ್ ಒಪಿನಿಯನ್ ಗೆ ಬುಗುಲ್ಲ ಕಾಮಿಡಿ ಹೆಚ್ಚು ಓವರ್ ಮಾಡ್ಪೋಚ್ ಅಲ್ಲ ಕುಲನ್ ಬುಲ್ತು ಅಂತ ಅಲ್ಕೋಡ ಬಾಯ್ ಬರಿಯರ ಅವೆನ್ಸ್ನ ಮಜದ ಮಜಾ ಹುಟ್ಟ ಮಜಾ ಹುಟ್ಟ बोल काल मोकल ओपिनियन पन पेर गे तुका पन्ने पन साधारण ಒಂದು ವಾರ ಸ್ಟಾರ್ಟ್ ಮಾಡೋಣ ಫೇರ್ವೆಲ್ ಮಾಡ್ಕೊಡು ಯಾರು ನಮ್ಮ ಕ್ಲಾಸ್ ಪ್ಲಾನಿಂಗ್ ಮಾಡ್ತಾರೆ ಫಸ್ಟ್ ದಿವಸ ಬೋರ್ಡ್ ಮಂಜಿ ಪ್ಲಾನ್ ದೀಪ ಆಗಿದೆ ಇನ್ನೊಂದು ಸೊ ಈ ಫೈನಲ್ ನಮ್ಮ ಕ್ಲಾಸ್ ರೋಜಿ ಫೇರ್ವೆಲ್ ಮಂತ್ ಬಂದಿಲ್ಲ ಇದಕ್ಕೆ ತೂವಲಿ ಬೋರ್ಡ್ ಇದು ಲಾಸ್ಟ್ ಚಾಕಿನ ಪೀಸ್ ಇಂದ ನನ್ನಿಂದ
ಯಶಸ್ವಿನಿ ಪ್ರತೀಕ್ಷಾ ವಿಧಿಶ್ರೀ ವೈಷ್ಣವಿ ಮಾತ್ರ ಒಂದೇ ಕ್ಲಾಸ್ ಮೋಲು ತುರುಟು ಬಂದ ಬಾರಿ ಸಿಂಗರ್ ಡ್ಯಾನ್ಸ್ ಮಾತ್ರ ಮತ್ತೊಂದು ಇತ್ತಾಕ್ಷಿ ಒಳ್ಳೆ ವಿಷಯದ ಬೋರ್ಡ್ ನಮ್ಮ ಕುದರೆ ಎಲ್ಲ ಪರಿಚಯ ಎಲ್ಲ ಬೋರ್ಡ್ ಕುದುರೆ ಬರೆದು ಸೇರಿ ಬಂದು ಮಾರಿ ಬೇಜಾರು ನಮ್ಮ ಕ್ಲಾಸ್ದ ಗಾಂಧಿನ ಪುಲ್ಲಿ ಗಾಂಧಿನ ಪುಲ್ಲಿ ಹರಡು ನೀಚಿ ಪಂಡಾರು ಆಲ್ರೆಡಿ ಫೇಮಸ್ ಒಂಜಿ ಮೆನ್ನ ಬಗ್ಗೆ ಪ್ರಮೋಷನ್ ಎಟ್ಟೆ ಆಂಕರಿಂಗ್ ಮೇರು ಮನಸ್ಸು ಬೋಲ್ ಅಂತ ಜಂಚಿನ ಕಾಂಟ್ಯಾಕ್ಟ್ ಮಾಡ್ಲೆ ನಂಬರ್ ಕಾಂಟ್ಯಾಕ್ಟ್ ಅಂಟ್ಲೆ ಮಕ್ಕ ಸಕಲ ಕಲಕಲ ವಲ್ಲಭ ಡ್ರಾಮ ಆರ್ಟಿಸ್ಟ್ ಅವು ಆರ್ಟಿಸ್ಟ್ ಮಾತ್ರ ಸುದೀಪ್ ಅವನು ಇಟ್ಕೊಂಡು ಶೈನಿತ ಬಂದು ಕ್ಲಾಸ್ ನಮ್ಮ ಕ್ಲಾಸ್ ಪ್ರೋಗ್ರಾಮ್ ನನ್ನ ಬಗ್ಗೆ the great fan of Apu City. Hi. ನಿಸರ್ಗ ಒಂದು ಘಟ್ಟದ ಸಾಂಗ್ ಆಗುന്നുണ്ട് പിന്നെ പോയി ನಮ್ಮ ಲೂಡೋ ಗ್ಯಾಂಗ್ ಶಿವಪ್ರಸಾದ್ ಮ್ಯಾರೇಜ್ ಗೇರೆ ಕಂಡಲ ಆಂಕರಿಂಗ್ ಅಂತ ಮತ್ತಿನ ಇದು ಫುಲ್ ಲೂಡೋದ ಗ್ಯಾಂಗ್ ನೆಕ್ಸ್ಟ್ ಬನ್ನಿ ನಮ್ಮ ಕ್ಲಾಸ್ ನಮ್ಮ ಚೋಟ ಕ್ಲಾಸ್ ನಮ್ಮ ಬೋರ್ಡ್ ಡೆಕೋರೇಷನ್ ಒಂದು ನಮ್ಮ ಗ್ರೇಟ್ ಸಿಂಗರ್ ಪ್ರತೀಕ್ಷಾ ನನ್ನ ಪದ್ಯ ನಿಕ್ಲೆ ಗೊಂಜಿ ಮೊದಲ ನಿಕ್ಲೆ ಗೊಂಜಿ ಪದ್ಯದ ಒಂದು ತುಳುಕು ಬೊಕ್ಕ ಟೂಪಾವ ಯು ಹ್ಯಾವ್ ಎನಿಥಿಂಗ್ ಟು ಸೇ ನಥಿಂಗ್ ಥ್ಯಾಂಕ್ ಯು ವೆಲ್ಕಮ್ ಬೊಕ್ಕ ಒಂದು ಆರ್ಟಿಸ್ಟ್ ಕಮ್ಮಿದ ಎಂಕ್ಲ ಕ್ಲಾಸ್ದ ಬಾಲೆ ಕಾಲೇಜ್ದ ಬಾಲೆ ಬಾಲೆ ಅಂದ್ರ ಬಾಲೆ ಬಾಲೆದ ಪ್ರತಿಭೆ ಇದು ನಮ್ಮ ಕ್ಲಾಸ್ ಥರ್ಡ್ BAB ದಿ ಗ್ರೇಟ್ ಪೇಂಟರ್ ಯೂಟ್ಯೂಬರ್ ಅಲ್ಲ ಅಲ್ಲ ಒಂದು ನಮ್ಮ ಬೋರ್ಡ್ ಪೂರ ಬರ್ತದೆ ಅಂತ ಇನ್ನೊಂದು ಮೂಲೆ ಪಂಡಿತ ಈ ತಕ್ಷಣ ಪುದರ್ ಬರ್ತದೆ ಎಲ್ಲ ಬೋಂಡು ಕಮ್ಮಿಡ್ ಬರದೆ ಏತು ಬೇಜಾರ ಒಂದು ನೆಕ್ ತೋರೆ ಒಂದು ಒಂದು ನಿಮಿಷ ಕಮ್ಮಿದ ಎಂಚಯ ಪ್ರತೀಕ್ಷಾ ಮದುವೆ ಯೂಟ್ಯೂಬರ್ ರೆಡಿ ಆಗುದಿಲ್ಲೇರು ಸದ್ಯ ಮಾತಾಡಲ್ಲ ಬೇಜಾರು ಮಂತೋನ್ಲೆ ದೇಪನ ಪ್ರತೀಕ್ಷೆ ಮದುವೆ ಆಪುಜ ಸನ್ಯಾಸಿಯ ಸನ್ಯಾಸಿ
వాళ్ళు పూర్ణావతి బొబ్బరెడు అంచదుగాలు మధువే ಜೈಲ್ ಲೆಕ್ಕಗೆ ಅಲ್ಲಿ ಮದುವೆ ಅವ್ರ ಮಸ್ತ್ ಆಸಕ್ತಿ ನಾವ ఇక్కడ మా చైర్మన్ ನಾಟಕ ಅಂಚ ಒಪ್ಪೋಡು ಹೊರ ಮದುವೆ ಅಂಡೆ ಯಾವ ಬಂದಿರ್ತದೆ ಮಾತಾಡಿದ್ರೆ ಶೋ ಅನ್ಕೊಂಡು ನಾವದಿ ಒಪ್ಪೆ ಆಯ್ತು ನಾನು ಯೂಟ್ಯೂಬ್ ಇನ್ನು ಸ್ಟಾರ್ಟ್ ಮಾಡ್ತೀನಿ ಎಂಚದ್ದು ಸ್ಟಾರ್ಟ್ ಮಾಡಿ ಯೂಟ್ಯೂಬರ್ಗೆ ಸ್ನ್ಯಾಪ್ಗೆ ಲಾಗ್ ಮಾಡ್ತೀನಿ ಬಾರಿ ಪನ್ ಅಂತ ಇದವಲ್ಲ ಕಾನಿನ ಪುಲ್ಲಿ ನಮ್ಮ ಕ್ಲಾಸ್ ಕಾನಿನ ಪುಲ್ಲಿ ಈತ ಬಂಗಡದೆ ತಕ್ಕ ವಿಡಿಯೋ ಮತ್ತೆ ಕ್ಲಾಸ್ ಮಾಡ್ಕೊಡ ಶೇ ಶೇ ಇಂದು ಎಂಕತ್ತು ಮಾತ ಯೂಟ್ಯೂಬರ್ಸ್ನಾಗ್ಲೆಗ್ಲನ್ನೆಲ್ಲ ಕಾಣ್ತಿದ್ದವ ಬಾರಿ ಸರ್ ಎಲ್ಲರೂ ಆಂಡಲ್ಲ ಎಂಕ್ಲೇನ್ ಮಾತ ಕಂಟೆಂಟ್ ಅದು ಪಸಂದ ಯಾವ ಮೂಲಲ್ಲೇ ಆಯ್ತ ಎಂಚ ಏ ಬದು ಉಂಡಲ್ಲ ಯಾನ ಜಾಸ್ತಿ ಬರ್ಪೇನೆ ನಂಜ ಎಂಗ್ಲೆ ನಂಜದ ಸ್ಟಾರ್ಟ್ ಮಾಡ್ಬಾರ್ದು ಯೂಟ್ಯೂಬ್ ನಮ್ಮ ಕ್ಲಾಸ್ ಗಾಂಧಿನ ಪುಲ್ಲಿ ತುಲೆ ತುಲೆ ಗಾಂಧಿನ ಪುಲ್ಲಿನ ಚೋಕ್ಲೇರತ್ತ ಆನಿತ್ತಿನ ಸೆನ್ಮಂತ ಆಣಿತ್ತಿನ ಸೇಮಾಡ್ತಾರಂತ ಆಣಿತ್ತಿನ ಪಲ್ಲ ಯೂಟ್ಯೂಬ್ ಸ್ಟಾರ್ಟ್ ತುಲೆ ಯೂಟ್ಯೂಬರ್ ನೆಕ್ಸ್ಟ್ ಎನರ್ಜಿ ಜಾಸ್ತಿ ಆಲೆ ನನ್ನ ಸಬ್ಸ್ಕ್ರೈಬರ್ಸ್ ಮಾಡ್ತೋನು ಅಲ್ಲಿ ಮಾತ್ರ ಯಾರು ಫಸ್ಟ್ ವಿಶ್ ಮಾಡ್ಬೇ ಹರಿ ಓಂ ಗೈಸ್ ಯಾನು ಪ್ರತೀಕ್ಷಾ ಪಡ್ದೇನ ಬಂದು ಹೊಸ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತಂದ್ರೆ ನೇಮ್ ನೆಲ್ಲ ಫಿಕ್ಸ್ ಮಾಡ್ಕೊಡತ್ರೆ ಬಟ್ ವಿಡಿಯೋ ಬುಕ್ಕ ನೇಮ್ ಅದಕ್ಕೆ ಶೇರ್ ಮಾಡುವಲ್ಲಿ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಶೇರ್ ಮಾಡ್ತಾರೆ ನಿಮಗೆ ಸಪೋರ್ಟ್ ಮಾಡ್ತಾರೆ ಬೈ ಬೈ ರಾಮ್ ರಾಮ್ ಯೂಟ್ಯೂಬರ್ ಒಂದು ಯೂಟ್ಯೂಬರ್ ಮೇರ್ ಇದು ಬರುತ್ತೆ ಯೂಟ್ಯೂಬ್ ಸ್ಟಾರ್ಟ್ ಸತ್ಯವಲ್ಲ ಹಾಂ ಅಲ್ಲಿ ಬರ್ತಿ ಮಲ್ತಂದಿಲ್ಲ ಅಲ್ಲಿ ಪ್ರಮೋಷನ್ ಮಾಡ್ಪ ಒಂದಿಲ್ಲ ಅಲ್ಲಿ ನಂಜಿ ಬಾಯ ಮೇರೆ ಏನೇನು ವೀಡಿಯೋ ಮಲ್ತಂದು ಸಬ್ಸ್ಕ್ರೈಬ್ ಮಲ್ಪವ ನಿಂದು ಇತ್ತೆ ಮೇರೆ ಎನ್ನ ಮೊಬೈಲ್ ಫೋಟೋ ದೆಪ್ತೇರಿಗೆ ಭಾರಿ ಪಾತಿರ್ವರತ್ತ ಅದೆಪ್ಪೆ ಫೋಟೋ 1 ನಿಮಿಷ ಪಾರ್ಟ್ 1 ವಿಡಿಯೋನು ಕಂಪ್ಲೀಟ್ ಆದ ತೂಲೆ ಮಸ್ತು ಫನ್ ಆದ ಜಾಲಿ ಆದಿತ್ತಂಡು ನಿಕ್ಲಿಗ್ಲಿ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಚೆನೆ ಪಾರ್ಟ್ 2 ವಿಡಿಯೋಲು ಬರ್ಪಡು ಐಕ್ಲಸ್ ಸಪೋರ್ಟ್ ಮಲ್ಪಲೆ ಪಾರ್ಟ್ 2 ವಿಡಿಯೋನ ಆಯ್ನಾತ್ ಬೇಗಡೆ ಪಾಡ್ವ್ಯಾನ್ ನೆಕ್ಸ್ಟ್ ಕುಡೊಂಜಿ ಬ್ಲಾಗ್ ಉಂಡು ಅವಲ ನಿಕ್ಲೆಗ್ ಇಷ್ಟ ಆಪುಂಡು ಥ್ಯಾಂಕ್ ಯು ಆಲ್.